ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಸಂಕ್ರಾಂತಿ ಅಂಚಾನ ಇಲ್ಲಾಗ ಬೈದೆ ಸಂಕ್ರಾಂತಿದ ಪೂಜೆ ಉಂಡತೆ ದೈವಲೆಗು ಅಂಚ ಇಡೆಗ್ ಬೈದೆ ಪೂನಿ ದೀಪಿ ಅಲ್ಲ ಅಮ್ಮ ಮೂಲು ದೀಪದಿ ಒಂದಲ್ಲೇರಿ ಇಲ್ಲ ದೀಪದಿ ದಿತ್ತಡೆಗೆ ಪೋಪಿ ನಾನು ಪೋದು ಬತ್ತೀನಿ ಪೂಪುರ ಕೊರ್ದು ಬತ್ತೀನಿ ಬಾಲಪುರ ಅವಳೆ ಇಲ್ಲೇ ಅಂಚಿತ್ತಡೆಗೆ ಪೋಕ ಅವಳು ಪೂಪುರ ಒಂದು ಪೂಪುರ ದೀದಾಂಡು ನನ್ನ ಪೂಜೆ ಪೂರ ಮಲ್ಪರೆ ಬಾಕಿ ಅಂಚಾನ ಮೊಬೈಲ್ ಪಸೋಕ ಅಂದತೀನಿ ಮೊಬೈಲ್ ಮೂಲೆ ಇತ್ತ ಅಂಚ ಒಂಜಿ ವ್ಲಾಗ್ ಮಲ್ಪುಗ ಬಂದು ಅಡೆ ಹಬ್ಬ ನಡೆಗೆ ಪೋಯ್ ಇರ್ಬೇಕು ಕಳ್ಪಾರಾ ഞാൻ പോപ്പേഞ്ചാണ് അതും പോയി അവൻ നോക്കല്ലേ മമ്മ എന്തല്ലേ അവൻ ദീത്തൽ ಅವು ಅವು ತೆಕ್ಕಣ ತಿಂಗಳದ ನಮ್ಮ ಸಂಕ್ರಾಂತಿ ಪೂಜೆ ನಮ್ಮ ಕುಟುಂಬ ಸೇರಿದು ಮಲ್ತಿನ ಕೆಲಸ ಹೊಡೆದು ಆಳಳ್ಳ ಹೆಚ್ಚು ಕಡಿಮೆ ಇದ್ದಂಡ ಏನು ಮಾತು ಮಲ್ತೈತಿ ಮಾತಾ ಕುಟುಂಬದಾಗಲಿಗೆ ಆಯುರಾರೋಗ್ಯ ಐಶ್ವರ್ಯ ಆರೋಗ್ಯ ಪ್ರತಿಯೊಂದಿಲ್ಲ ಕೊಡ್ದು ಕುಟುಂಬ ಬೈದಿನಾಗಲಿಲ್ಲ ಮಾತೇರಾಗಲ್ಲ ಸುಖ ಸಮೃದ್ಧಿ ಮಾತ ಕೊಡ್ದು ನಮ್ಮ ಕಾಪಾಡು ಬಂದು ಕುಟುಂಬದ ಪರವಾದ ಪ್ರಾರ್ಥನೆ ಸ್ವಾಮಿ ಪಂಜುರಿ ಆಯುಕ್ತ ಕರೀಲಮ್ಮ ಸಾತಿಲ್ಲ ನಾನಿದ್ದೇನೆ ತಗೋರ ತುಕ ನಿನ್ನೊಂಚೂರು ಮೋನತಪ್ಪ ಮಲಗೊಂಜಿ ಕ್ಲಾಪ್ ತುಕ ಎದ ಬೈದಿಂದೆ ಸಂಕ್ರಾಂತಿಗೆ ಮನೆ ಎದ ಬೈದೆ ಆಜಿ ಗಂಟೆಗೆ ತಿತ್ತೆ ಪತ್ತರ ಪೂರ ದೇವೇರ್ನ ಬಾಕಿಲ್ ಪಾಡುನ ಟೈಮ್ ಇಡು ಬೀಗ ಪಾಡಿನ ಟೈಮ್ ಇಡು ಬತ್ತಿನ ಪ್ರಸಾದತ್ತು ಬರಡುದೆ ಬೇಗ 10 ಗಂಟೆ ಮುಟ್ಟ ಜಪ್ಪರಂಡು ಬೆಕ್ಕ ಅಂದ್ ಬಾಲೆನ್ ಜಪ್ಪರ ಉಡ್ಪುಜೆ ರಗುಲ್ ಜಪ್ಪುನ್ ಅದದೇ ಬಾವನ್ ಜೂಮ್ ಮಲ್ಪದು ಏನು ಅನ್ಪಿರ್ತಿಲ್ಲ ಅದು ನೆರ್ಪಿರ್ತಿಲ್ಲ ಹಾಯ್ ಬನ್ನಿ ಹಾಯ್ ಪನ್ಲೆ ಆಯ್ತು ಇಂಕ ಗಮ್ಮತ್ ಆಪುಂಡು ಬಾವ ಬನ್ನು ಇಂಚ ಅನ್ಪ್ಲೆ ಏನ್ ಗಮ್ಮತ್ ಆಪುಂಡಿರಿ ಏನ್ ವ್ಲಾಗ್ ಇಡ್ತಾವ ಪೂಜೆ ಪೂರ ಆಂಡು ಮುಲ್ತಾ ಎಂಕ್ ಇತ್ತ ಮಧ್ಯಾಹ್ನ ಅಡೆ ಪೋರೆಗುಂಡಿ ಮಾಲ್ ಇಜ್ಜ ಅಗುಲ್ ಪೋಯಿರ್ ಬಾಲ ಪೋಯಿರ್ ಬಾಲ ಅಗುಲ್ ಪೋತುಜಿ ಆಲುಲ್ಲ ಅಕ್ಕೊಲ್ಲ ಈಗಲ್ಲ ಎಂತ ದೀಪು ಬೈದೇರನ್ನ ಮೈತಿನಿ ಆರು ಇನಿ ಪೋರೆಗ್ ಅಗುಲ್ ರಾಮನವಮಿಗೂ ಅವು ನೆಕ್ಕು ಬೈದೀನಿ ಅಂಚ ಚೂರು ದಿನದ ರಜೆಗೆ ತೊಂದು ಬೈದೇರು ಇನಿ ಪೋಪೇರ ಅದ ಮುಟ್ಟ ಸಮಾಧಾನ ಅಂದಿಪ್ಪೆ ಚಾಪ್ರಿ ಬ್ಲಾಗರ್ಗೆ ಚಾಪ್ರಿ ನೀನ್ ನಾವು ಪೋಸ್ ಅಲ್ಲ ಇನ್ಸ್ಟಾಗ್ರಾಮ್ ಮಾಡ್ದೆ ಇಂಚ ಅವು ಚಾಪ್ರಿ ಅಕ್ಕನ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೇವೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತಾ ಬಾರಿ ಎಡ್ಡೆ ಜನಾರು ಪಾಪದ ಯೂಟ್ಯೂಬರ್ ಎಲ್ಲ ಉಪ್ಪಾಯರು ನಮ್ಮ ಊರುಡು ಸಾರಿಗೆ ಸಪೋರ್ಟ್ ಮಲ್ಪ್ಲೆ ಪಾಪ ಪಲ್ಲೆ ಅಂದ್ ಸೀರಿಯಸ್ಲಿ ಬನ್ನೋದಿಲ್ಲ ಇದು ಪಾತೇರ್ನ ಬರ ಪಾತೇರ್ಲೆ ಹಾಯ್ ಮಾತೇರ್ಲ ಸ್ವಾತಿನ ವಿಡಿಯೋನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಲ್ಲಿ ಸಪೋರ್ಟ್ ಮಲ್ಪ್ಲೆ ಮಾಮನ ಬರ್ತ್ಡೇ ಕೋಡೆ
ಬರ್ಡೇ ಬಾಯ್ ಇಲ್ಲರ ಅಂಚಾರೆ ಗೀತ ಕೇಕ್ ಪಾಸ್ ಅಂತೀನಿ ಅವು ಅಲ್ಲಿ ಕೇಕ್ ಮಾಮ ಬರೀತೇವೆ ಎಂತೆಲ್ಲ ಬಂತು ಶರಣ ಬರ ಇತ್ತ ಗಾಡಿಗೊಂದು ಪೂಜೆ ಉಂಡಿಗೆ ಆ ಗಾಡಿಗೆ ಪೂಜೆ ಮಾಡ್ತಿದ್ ಬೊಕ್ಕ ಕೇಕ್ ಕಟ್ ಮಾಡ್ಕೋಗ ಹ್ಯಾಪಿ ಬರ್ಡೇ ಮಾಡ್ಕೋಗ ಹ್ಯಾಪಿ ಬರ್ಡೇ ನಂದು ಬೆಸ್ಟ್ ಫ್ರೆಂಡ್ ಇವರು ಬಾಯ್ ಬೆಸ್ಟಿಯಾ ಇತ್ತ ನನ್ನ ಅವಳು ಇರೇನು ಫೇಮಸ್ ಮಲ್ಪಾರೆ ಈ ಅವರೆಲ್ಲ ಯೂಟ್ಯೂಬಲ್ಲಿ ಬರ್ತಾರಲ್ಲ ಅಂಚ ಬಂತೇನೆ ಇರಡ ಒಂದು ಆಟೋಗ್ರಾಫ್ ಕೇನಿರಿ ಯಾ ನೀರೇನು ಫೇಮಸ್ ಮಲ್ತಂದಿಲ್ಲ ಇರ್ದೇಗ ಅಂಚ ಅವು ಆರು ಅవి ಒಂದು ದೊಂಬು ಗುಂತು ತಿಂತಿಲ್ಲ ದೊಂಬು ಆಯ್ಕೆ ಅಪ್ಪಪ್ಪೆಗೆ ಆಯ್ಕೆ ಸನ್ಸ್ಕ್ರೀನ್ ಪಾಡ್ಲೆ ಅಂದು ಸತ್ಯ ಅವು ಬೇರೆ ಕೇಡು ಪಾಪ ಮಾರ ಸ್ಕ್ರೀನ್ ಬೇರೆ ಇರಬಾರ್ದು ಮಾಡ್ಲಿ ದೊಂಬು ಬಾಗಿಲು ವಿಚಾರ ಒಂದೆಂಗಲ್ಲ ಮಾವನ ಗಾಡಿ 2 ನಿಮಿಷ ಒಂದು ಮಾಮನ ಗಾಡಿ ಹೊಸತ್ತು ಪೂಜಾ ನೆಕ್ಕೆ ಲೇಟ್ ಆಗ್ತದೆ ಯಾನು ಪಾಡ್ವೆ ಬ್ಲಾಗ್ ಪಾಡ್ವೆ ಯಾನು ವಿಡಿಯೋ ಮಾಡ್ಬೋದು ಕೊಟ್ಟಾತ್ ದಾಳಪ್ಪಜಿ ಇದು ಪೊರ್ದಜ್ಜುಂಡು ಇನ್ನೆಲ್ಲ ಮಾಡುವೆ ಶಾನು ಶಾನು ಎಂಗಲ್ಲ ಗಿತ್ತ ಪೂರ ತಂಬಿಲಗ್ ದಿನ ಮಗಳು ಸಂಕ್ರಾಂತಿ ಹಿಡ್ದು ಬರ್ತದಲ್ಲ ನಿಂಗುಂತಲೆ ಅಲೆ ಅಲ್ಲ ಬಾಯ್ ಅಲೆ ನಮ್ಮ ಗೊತ್ತು